ಹಾಯ್ ಲಬ್ಬರ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಈವ್ನಿಂಗ್ ಮಾತಿರಲ್ಲ ಇನ್ನಿಂತ ತಮ್ಮನೇಲಿ ತೂದೆ ಗೊತ್ತಾದಿಪ್ಪು ನಿಕ್ಲೆಗೆ ನೀ ನೀರು ಮೀಪಿನ ಪರ್ಬ ಅಂಚನೆ ಟಿಪ್ಸ್ ಎಲ್ಲ ಪನ್ಪೆ ವೈಟ್ ಡಿಸ್ಚಾರ್ಜ್ ಆಪಿನ ಕೊಂಚ ಟಿಪ್ಸ್ ಎಲ್ಲ ಪನ್ಪೆ ಸೊ ಸುರುಕು ಮೂಲು ಸಾನ್ವಿ ಎಂಕೆ ಎಣ್ಣೆ ಪೂಜೆ ಅಂದ್ರೆ ಇರ್ತದೆ ಸಾನ್ವಿ ಶೋ ಕೂಡ ಎಂಕೆ ಎಣ್ಣೆದ ಮಸಾಜ್ ಮಂತೊಂದಿರ್ಲೇರು ಬಟ್ ಆರಿಗೆ ಮಸಾಜ್ ಮಂತನಾಗ ಮಾತ್ರ ಬುಲ್ತೊಂದಿರ್ಲೇರು ತೂ ಒಂದು ಉಪ್ಪಾರು ಗೈಸ್ ಆಡ ಮೀದು ಬರ ಆಂಡ್ ಸಾನ್ವಿ ಅಂತೂ ಎಣ್ಣೆ ಪೂಜೆ ಬುಡ್ನೆ ನಿಕುಲ್ ತುಯ್ಯಾರು ಏ ತಪತರ ಕಟ್ಟಿಯರಿಂದ ಈತ ಬರ್ತಿರ್ತಿಲ್ಲ ಎಂಗಲ್ಲ ಕಿನ್ನಿ ಬಾಬತ್ತು ಲೇಪಿದಾಡಿಯರು ಸ್ಕೂಲಿಗೆ ರೆಡಿ ಆಯರು ಅಲ್ಲ ರೌಡಿ ಬೇಬಿಲಾಗ ಹೋಗ್ತೀರಾ ಕೈ ಮುಗಿಲಿ ಶಾಮಿಗ್ ಅಡ್ಡ ಬುರ್ಲೆ ಎಸ್ ದಾದಕ್ಕೆ ನೋಡು ಶಾಮಿಡ ದಾದಕ್ಕೆ ನೋಡಿ ಅದಕ್ಕೆ ಮೋನಿ ತಗೊಂತ ಸ್ಮೈಲ್ ಏ ಬತ್ತನ್ ಅಲ್ಲ ಮೆಲ್ಲ ಬತ್ತನ್ ಕೆಲೆಯಲ್ಲಿ ಬತ್ತೀನಿ ಅಡ್ಡ ಬರ್ಲೆ ಶಾಮಿಗ್ ಇಂಚೆನೆಗಲ್ಲ ಬಂಗಾರ ಇತ್ತೆ ಸ್ಕೂಲಿಗೆ ಹೋಗಿನ ಬುರ್ಚಿಗೆ ಶಾಮಿನಡೆ ಬೋದು ಬರ್ಕಕ್ಕೆ ಮನ್ಪು ನತೆ ಸಾನ್ವಿ ಬಾವು ಶಾಮಿನಡೆ ಪೋಕ ಇರು ಪೂದಿಲ್ಲ ಶಾಮಿಗ್ ದೇ ಮೂಲುಂಡು ದೀಲ್ ಸರಿ ಗೈಸ್ ನಾನೈತೆ ಸಾನ್ವಿನ ಸ್ಕೂಲು ಬುಡ್ಕ ಸ್ಕೂಲ್ದಲ್ಲಿ ಬಂಚೂರು ವಿಡಿಯೋ ತೆಪ್ಪ ಬೈ ದಾಗ ಬರ್ಚಿ ಅಲ್ಲ ಶೇಮ್ ಅನ್ಪೇರಿ ರೇಗ ಶೇಮ್ ಪನ್ನಡ ಬೋ ಇರ್ ಗುಡ್ಗರ್ಲತೆ ಬೊಚ್ಚೆ ಬಕ್ಕ ನಮ್ಮ ಪಟಾಕಿ ಬಿಡ್ಕ ಬರ್ತದೆ ಅವೇ ಗೈಸ್ ಅಂಗಲ್ ಪಟಾಕಿ ಬಿಡ್ಕ ಮನಾಗ ಯಾರು ಅಂಚ ಸೈಡ್ ಪಟಾಕಿ ಬಿಡ್ನಿ ಅಂತ ಸಾನ್ವಿ ಇಂಚು ಬಿಡ್ನಿ ಬುಡ್ಮ ಅದೇ അമ്മടാടെ മറ്റുണ്ടല്ലേര് അമ്മ സണ്ണി ഈ വീഡിയോ ഉണ്ട് അതായി വന്നാരല്ല സ്ട്രൈറ്റ് പത്തോട് സ്ട്രൈറ്റ് തിലേങ്ങന സൺ ബാബ വീഡിയോ ಮಂತದಿಲ್ಲೇರು ಅಮ್ಮ ರೆಡಿ ಆಪಿನ ಸಣ್ಣ ಸ್ಕೂಲಿಗೆ ಬಿಡ್ರಿ ರೆಡಿ ಆಪಿನ ಅದೇ ಸಣ್ಣಿ ಇರೋ ಬೋಲ್ದಿಕಿನೋ ಅಲ್ಬದಿಕಿನೆ ಕಳ್ಳಿ ಏ ಬಲ್ತಿರ್ ಚೋರು ಬೀಜರಪ್ಪ ಬೇನರ ಹ್ಯಾನ್ ಗೈಸ್ ಸ್ಕೂಲ್ ಉಪ್ಪಿದಾಡಿಯಾ ಇಂಕಲ್ಲ ಮೇಡಮ್ಲ ರೆಡಿ ಆಯ್ತಾರೆ ಮೆಲ್ಲ ಮೆಲ್ಲ ಜಾರುಂಡು ಇಲ್ಲೈತೆ ಅಂತ ಜೋಶ್ ಇಟ್ಟುಲ್ಲೇರು ನಾನೈತೆ ಅಲ್ಪ ಸ್ಕೂಲ್ ಮುಟ್ಟ ಸ್ಕೂಲ್ ಬರ್ಚಿ ಅನ್ಪಾರತೆ ಬ್ಯಾಡ್ ಗರ್ಲ್ ಪಯ್ಯ ವೇದ ದೊಡ್ಡ ಬಾಯ್ ಬನ್ನಿ ಬಾಯ್ ಅಲ್ಲೇ ವೇದ ದೊಡ್ಡ ಓಯ್ ವೇದಮ್ಮ ಬಾಯ್ಗೆ ಗಜಂಗ್ಲಿ ರೈಲ್ದ ಗೇಟ್ ಇಂಕನ ಸಾನ್ ಬಾಬತ್ತುಲಿ ರೈಲ್ ಕಾತೊಂದುಲ್ಲೇರು ಅಂಚಿಪೋಯರಿಜ್ಜಿ ಆಲ್ರೆಡಿ ಲೇಟ್ ಆತನ ಗಂಟೆ 11 ಜಾಂಡ್ ಮರಯ್ಯ ಸನ್ವಿ ಗಂಟೆ 11 ಜಾಂಡ್ ಗಜಂಗಲ ಸಾನ್ ಬಾಬಾ ಫೋಟೋ ತೆಪ್ಪು ಹುಡುಗಿನೇಟೆ ಎಂಚ ಪೋಸ್ ಎಕಡೆ ಅಂಚೋತೀನಿ ಅಂಚನಾ ಕಾಮಿಡಿ ವೀಸು ಯವ್ವ ಟಿಶ್ ರೈಲ್ ಬರ್ತಾನೆ ಸನ್ವಿ ಉಂಡು ಏರ್ಲ ರೈಲ್ ಬಿಡ್ಬಿನ ಎಂಚು ಬಿಡ್ಬಿನಿ ಅಲ್ಲಿ ಬತ್ತನ್ ಅದೇ ಅಲ್ಲಿ ಬರಂದಂಡು ಮೆಲ್ಲ ಬರ್ಪುಂಡು ಸಾನ್ವಿ ಬೇಗ ಲೇಟ್ ಆಂಡ್ ಬನ್ನಿ ಹೆಂಗ್ ಸ್ಕೂಲ್ ಲೇಟ್ ಆಂಡ್ ಬನ್ನಿ ಬೇಗ ಬನ್ನಿ ಬೇಗ ಬಲಿ ಇಂಚಿನ ವಿಡಿಯೋಡು ಬತ್ತನ್ ಸ್ಕೂಲ್ ಬಿಡ್ದಾಂಡು ಮತ್ತೆ ಬಾರಿ ಬೇಲೆ ನಮ್ಮ ಮಾಮ್ಸ್ ಕಿಚನ್ ಲೈಟ್ ಕೊಡಕ್ಕೆ ಈ ಅಂತ ನಮ್ಮ ಮಾಮ್ಸ್ ಕಿಚನ್ ಜಿಗ್ಗಾತ ಫಸ್ಟ್ ದೀಪಾವಳಿ ಮಾಮ್ಸ್ ಕಿಚನ್ ಆಕ್ಚುಲಿ ಫಸ್ಟ್ ಒಂದತ್ತು ಐದು ದುಂಬಲ ಮಲ್ದ ಅಣ್ಣ ರಿನ್ಯೂವೇಷನ್ ಮಲ್ತಿ ಬಕ್ಕ ಫಸ್ಟ್ ಅಂದ್ ಮಲ್ಪುಗ ಅಂದ್ ಅದಕ್ಕೋಸ್ಕರ ರಾಜಿರೇನ ಆಜಿ ಬಿಟ್ಟದಾರೆ ನಾನೇ ಮೂಜಿ ಬಿಟ್ಟದಲ್ಲ ಎಂತ ಕೊಡ್ತೀನಿ ಒಂದಿತ ಕಟ್ಟಡತ್ತೆ ಸಬಲೆ ನೇಲ ಆಗಿರ್ತು ನೇಲ ಒಂದೊಂದು ತೋಡಿ ಅದೇ ಮೇಡಮ್ ಟೇಬಲ್ ಪೂರ ರೆಡಿ ಆಯ್ತು ನನ್ನ ಆಫೀಸ್ ಟೇಬಲ್ ಪೂರ ರೆಡಿ ಆಯ್ತಂಡು ಯಾವೊಂದುಂಡು ನಿಕಲ್ನ ಸಪೋರ್ಟ್ ಬೋರ್ಡ್ ಗೈಸ್ ಏತ ಆಪುಣ ಆಯ್ತು ಪ್ರಾಡಕ್ಟ್ಸ್ ತೊಲ್ಲೆ ಹೆಲ್ದಿ ಫುಡ್ಸ್ ತಿನ್ಲೆ ಜೋಕ್ಲೆಗ್ಲ ಹೆಲ್ದಿ ಫುಡ್ಸ್ ಕೊರ್ಲೆ ಸೊ ಆತ ಎಂಕಲ್ನ ಹಂಬಲ್ ರಿಕ್ವೆಸ್ಟ್ ಅದೇ ರಾಜರೇ ಏನಾದ್ರು ಸಪೋರ್ಟ್ ಮಂತೊಂದಿಲ್ಲಾರು ನನ್ನೆಲ್ಲ ಸಪೋರ್ಟ್ ಬೋರ್ಡ್ ನಿಕಲ್ನ ಕೆಲವರಿಗೂ ನಮ್ಮ ವಿಡಿಯೋಸ್ ಪೂಜೆರು ಗೊತ್ತಿಪ್ಪುಜಿ ಅಕ್ಲೆಗ್ ಪುರ ಇಂಚಿನ ಫುಡ್ ಪುರ ತಿಕ್ಕೊಂಡು ಪದ್ಮೇದಿ ಫುಡ್ ಆವಡು ಬೇಬಿ ಫುಡ್ ಆವಡು ತಿಕ್ಕೊಂಡು ಅಕ್ಲೆ ಪನ್ಲೆ ಸೊ ಆತೆ ಒಂದು ರಪ್ಪ ರಪ್ಪ ಪಾಡ್ಗ ಅಂಚನೆ ಇಲ್ಲದ ಪಾಡ್ರೆಂಡು
ಇಲ್ಲದೈತಿ ಮಧ್ಯಾಹ್ನ ದೊಂಬು ಪಾಡಂಡ ಕರಂಚಿದ್ ಪೋವ ಬಯ್ಯ ಪಾಡ್ಗ ಬಯ್ಯದ ವಿಡಿಯೋ ಮಲ್ಬನ್ ಪಾಡ್ನ ಅದೇ ರಾಜರೇ ಜೈ ಗೈಸ್ ಫೈನಲಿ ಪೂರ ಪಾರ್ ದಾಂಡ್ ಲೈಟ್ ಪೂರ ಇತ್ತೆ ರಾಜರೋಲು ಕರೆಂಟ್ ಕನೆಕ್ಷನ್ ಕೊಡ್ರೆ ನೇಲ್ ಒಂದುಲ್ಲಿ ಇರ್ತದೆ ಅಂದ ಐಕೀರೆ ಬೋರ್ಡು ಸುರ್ಕ್ ಡಿಬ್ಬ ಅದು ಬೇರೆ ಚಿನ್ನಪುರ ಜುಗಾಡ್ ಮಾಡ್ಬೋರ ಪೂಜಾ ಆತ ನಂಜಲ ಆಯ್ಕಿತ್ತನು ಆ ಮೊರಡಿದ ತೆಡಿಲಿಗೆ పోతుండు ಗೈಸ್ ಕರೆಂಟ್ಲ పోండు ಈ ರೇಂಜ್ ಫೋಡಿದ ತಿಕ್ಕವನೆಕ್ಲ ಅದೇ ಟ್ರಿಪ್ ಆಡ ಮಸ್ತೇನೆ ಗೈಸ್ತುಲೆಂಕಲ ಏದಮ್ಮ ರಾಗಿ ಬಿಡು పోందుಲ್ಲ ರಾಗಿ ಸರ್ಗಿ ಫ್ರಿಜ್ದ ಬಿತ್ತುಂಡು ಮುಂಚಿಲ ನುಂಗರ ಪಾಡ್ದಿರ್ತುಲೆ ಅಂಚನೆ ರಾಗಿ ಸರಿಕ್ ನ್ಯೂಟ್ರಿ ಮಿಕ್ಸ್ ಬರ ರಾಗಿ ಬೋಡಿತಂಟು ರಾಗಿ ನಾಶ ಅಂಟಿ ತೆಕ್ಕೀರಿ ಮೇರು ನುಂಗ ಒಂದಿಲ್ಲ ಅತೆ ಅತೆ ಮೂಲಿತೆ ನ್ಯೂಟ್ರಿ ಮಿಕ್ಸ್ಗೆ ನಮ್ಮ ಪಾಡು ನಂಚಿನ ಐಟಮ್ಸ್ ಮೂಲ ತೋಚ್ಪಾ ಒಂದಲ್ಲ 24 ಬಗೆ ತಂಚಿನ ಒಂಜಿ ಐಟಮ್ಸ್ ನಮ್ಮ ಪಾಡುವ ರಾಗಿನ್ ಸೇರ್ಪಾದ ತುಲೈತೆ ರೆಡಿ ಆಂಡ್ ನಮ್ಮ ನ್ಯೂಟ್ರಿ ಮಿಕ್ಸ್ ಒಂದೇನು 2 ವರ್ಷದ ಜೋಕ್ಲೆ ಹಿಡಿದು 8 ವರ್ಷದ ಜೋಕ್ಲೆ ಮುಟ್ಟಲ್ಲ ಪರ್ಲಿ ಅಂಚನೆ ಮಲ್ಲಕಲೆಗಳ ಹಾಕೊಂಡು ಗೈಸನ್ನ ಸಂಭ ಬಂದ ಕಂಪರ ಬರ್ತಾರೆ ಟೀಚರ್ನ ಕೈಲಾಗಿ ಟೀಚರ್ಲ ಸ್ಟೂಡೆಂಟ್ಲ ಬುಲ್ಬುಡ್ ಪಿನಿ ಅಣ್ಣ ಗೈಸ್ತುಲೆ ಟೀಚರ್ನ ಮೋನೆ ತುಲಿ ಸುಸ್ತಾದ್ పోతేరు ಮಕ್ಳೇನು ಪುರ ಅಲ್ಲಿದು ಅದೇ ಸಾನಿ ಏತ್ ಬಂಗದೈತಾರ ಟೀಚರ್ನ ರಡ್ಡು ಅಡ್ಡೆ ಬರ ತಿಂಡಲ್ಲ ಇಲ್ಲ ಜಪ್ಪುಜಿ ಟೀಚರ್ಲ ತಿಂದೇನೆ ಹೆಡ್ ಹ್ಯಾಂಡ್ ಖಾಲಿ ಶಬಾಷ್ ವಾವ್ ಸೂಪರ್ ಅಲ್ಲೇ ಪೊಲೆ ಅಣ್ಣಲೆ ಪುನತೆ ಪೊಲೆ ಪೊಲೆ ಇರ್ಲ ಬಿಡ್ಲಿ ಪೊಲೆ ಪೊಲೆ ಅಲ್ಲ ಅಣ್ಣಲೆ ರಾತ್ ಮೋಕೆಡು ಪೊಲೆ ಎಲ್ಲ ಬಿಡೋಡಿಗೆ ಮಲ್ಪ್ಲೆ ಮಲ್ಪ್ಲೆ ಅಲ್ಲಿಗೆ ಆಸೆ ಹಾಪುಂಡು ಪೊಲೆ ಟೀಚರ್ ಮಲ್ಪವ್ರು ಪೊಲೆ ಮಗಲ್ಲ ಇತ್ತೇನೆ ಪಟಾಕಿ ಅದೇ ಕಮ್ಮಿ ಆಡಿಜಿನಲ್ಲ ಈ ಬಾಡ್ದ ನಮೋನೆಡು ಹೂವಿನ ಬಾಣದಂತೆ ಗೈಸಂಗಲ್ಲ ಪದ್ಯ ಹೂವಿನ ಬಾಣದಂತೆ ಪಕ್ಕ పొడిచి ఎంగల వైరల్ అంట బకాతి చూపినాడు గైసంకులు ಇಲ್ಲ ರೀಚ್ ಆಯ ಅಂಕಲ್ ನಾ ಸಾನ್ ಬಾಬಾ ದಾದನ ಅಜ್ಜಿ ಕಾನೂನು ಪಾತಿರ್ ಬೇರೆ ದಾದಯ್ಯ ದಾದ ಪಾತಿರ್ ನಾ ಅಜ್ಜಿ ಕಾನೂನು ದಾದನ ಕೈಟಿಜ್ಜ ಕೈಟ್ ಚಾಕ್ಲೇಟ್ ಮತ್ತೊಂದು ದಾದನ ಕೈಟಿಜ್ಜಿ ಕೂಡ ಹಾ ಭಾರಿ ಜೋರ ಆತಿರಾರು ಮತ್ತೆ ಮಂಡೆ ಮೇಲೆ ಅಲ್ಪ ಕೈ ಕೊಂಚ ಆತುಂಡು ಸಾನ್ ಬಾಬದ ಡೈಲಿ ರುಟೀನ್ ಇಂಚೆನೆ ಇತ್ತೆ ಸ್ಕೂಲ್ ಹಿಡ್ದು ಬರ್ತೀನಿ ಅಕ್ಕ ನಟ್ಟು ಗೊಬ್ಬುನ ಅಕ್ಕ ನಿಡೀ ಕವಲಿ ಬರ್ಪವನ್ ಅದೇ ನಾವು ಒಂದು ಡೀಲಿಂಗ್ ಬತ್ ಬತ್ತದ್ಗೆ ನಕ್ಕನೆ ಅಕ್ಕ ಉಲ್ಲೇರಾ ಗೈಸ್ ನಿಕ್ಲೆಗಿತ್ತೆ ನಾನು ಒಂದು ಟಿಪ್ಸ್ ಅನ್ನು ಕೊರ್ಪೆ ಈ ವಿಡಿಯೋದ ನಡುಟೆ ನಮ್ಮ ಸಬ್ಸ್ಕ್ರೈಬರ್ ಕೇಂದ್ರ ನನಗೆ ಕ್ವೆಶ್ಚನ್ ಅವು ಪಂಡ ವೈಟ್ ಡಿಸ್ಚಾರ್ಜ್ ಆಪಿನೇಕ್ ಹೋಮ್ ರೆಮಿಡಿ ದಾಲ ಉಂಡೆ ಅಂತ ಕೇಂದಾರೆ ಸೊ ಫಸ್ಟ್ ಥಿಂಗ್ ಏನ್ ಪನ್ಪಿಂದಾದ ಪಂಡ ನಿಕ್ಲತೆ ಮಾತಿರ್ಲ ಅಂತ ಪನ್ಪುಜಾನೆ ಕೆಲವೇರು ಎನ್ನಾರು ಮೂಲು ಟಿಪ್ಸ್ ಕೊರ್ಪೋಲು ದಾದ ಮೂಲು ಡಾಕ್ಟರ ಏನೇನು ಥಿಂಕಿಂಗ್ ಬರೋ ನಿಕಲ್ನ ಮಂಡೇಡ್ ಸೊ ಅದಕ್ಕೋಸ್ಕರನೇ ಟಿಪ್ಸ್ ಪನ್ನೋಡು ತುಂಬ ಒಂದೇನು ಮೆನ್ಷನ್ ಮಂತಂದಿಲ್ಲ ನಾನು ಡಾಕ್ಟರ್ ಹತ್ತು ಅಂಚೆನೆ ಯಾನ್ ಈ ವಿಷಯನ ಪೂರ ಒಲ್ಪಡ್ದು ತೆರೆಯೋನ್ ಅನ್ಪಂಡ ಎನ್ನ ದೊಡ್ಡ ನಕಲು ಎಂಕ ಪಪ್ಪನ ಸೈಡ್ ಇಡ್ಲ ದೊಡ್ಡಲೇರು ಅಂಚನೆ ಅಮ್ಮನ ಸೈಡ್ ಇಡ್ಲ ದೊಡ್ಡಲೇರು ಸೊ ಅಕಲ್ಡ ಈ ವಿಷಯ ಪೂರ ತೆರೆಯೊಂದು ಅಂಚನೆ ಮಾಮಿ ಅಮ್ಮ ಅಕಲ್ಲ ದುಮ್ಮು ದಕುಲೆ ಸೊ ಅಕಲ್ಡೆಲ್ಲ ತೆರೆಯೊಂದು ಅಂಚನೆ ನಮ್ಮ ಫ್ಯಾಮಿಲಿ ಡೇ ಸಿಸ್ಟರ್ಸ್ ನಕಲುಲ್ಲೇರು ಸೊ ಅಕಲ್ಡೆಲ್ಲ ತೆರೆಯೊಂದು ಯಾನ್ ಈ ವಿಷಯನ ಪೂರ ಪನ್ಪುನ್ ನಿಕಲ್ಡು ಶೇರ್ ಮನ್ಪುನು ಸೊ ಏರ್ಲ ಎನ್ನೊಡ್ಚಿ ಮೊಲ ಮಲ್ಲ ದಾದ ಗೊತ್ತುಂಡು ಮೊಲ ಡಾಕ್ಟ್ರ ಮಲ್ಲ ಅನ್ಪಂದು ನಿಕುಲು ಎನ್ನು ಜರು ಅಂಡ ಎನ್ನು ನಕ್ಲಿಗೆ ಫಸ್ಟಿಗೆ ಪನ್ಪುನು ಸೊ ಎನ್ನ ಯಾನ್ ಕೊರ್ಪಿನ ಟಿಪ್ಸ್ ಹಿಡ್ದು ಎರಗಂಡಲ
ಯೂಸ್ ಆದಿತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಗೈಸ್. ಸೊ ಕಮೆಂಟ್ ಬಾಕ್ಸ್ ಪಾಡಂದೆ ಕುಲ್ಲು వచ్చి ಯೂಸ್ ಆದಿತ್ತಂಡ. ಸೊ ಆತನ ಮಾತ್ರ ಪನೋಲಿ ಸರಿ ಐತೆ ನಿಕ್ಲೆಗೆ ಏನು ವೈಟ್ ಡಿಸ್ಚಾರ್ಜ್ ಆಪಿನಕ್ಕೆ ದಾದ ಹೋಮ್ ರೆಮಿಡಿ ಉಂಟು. ವೈಟ್ ಡಿಸ್ಚಾರ್ಜ್ ಜಾಸ್ತಿ ದಾಯಕ ಆಪಿನ ಪನ್ಪೆ ನಮಗೆ ಲೇಡೀಸ್ಗೆ ನಾರ್ಮಲ್ ಆದ ವೈಟ್ ಡಿಸ್ಚಾರ್ಜ್ ಆಪುಂಡು ದಿನೊಟ್ಟು ಈತೆ ml ಅಂದು ಉಪ್ಪುಂಡು ಗೈಸ್. ಅವು ನಿಕ್ಲೆಗೆ ಜಾಸ್ತಿ ಅದು ಫ್ಲೋ ಆನಾಗ ನಿಕ್ಲೆಗೆ ಗೊತ್ತಾಪುಂಡು. ಸೊ ನಿಕ್ಲೆಗೆ ಡೈಲಿ ತೂಂತಿನಕ್ಲೆಗೆ ಸೊ ದಿನೊಟ್ಟು 5 ಜಾಸ್ತಿ ಪಂಡ. ಫಾರ್ ಎಕ್ಸಾಂಪಲ್ ದಿನಕ್ಕೂ ಡಾಕ್ಟರ್ಸ್ ನಕಲ್ನ ಪ್ರಕಾರ 2 to 5 ml ಪೋಪುಂಡು ವೈಟ್ ಡಿಸ್ಚಾರ್ಜ್ ಆಪಿನ್ 2 to 5 ml. 5 ಜಾಸ್ತಿ ಪೋಯರೆ ಬಲ್ಲಿ ಅಂಚನೆ ಜಾಸ್ತಿ ಪೋಂಡ ಒಂತೆ ಸ್ಮೆಲ್ ಚೇಂಜ್ ಆಪುಂಡು ಅಂಚನೆ ಕಲರ್ ಚೇಂಜ್ ಆಪುಂಡು. ಸೊ ಯೆಲ್ಲೋ ಕಲರ್ ಗ್ರೀನ್ ಕಲರ್ ಸೊ ನಾರ್ಮಲ್ ಆದ ನಮಕ್ ತೂವರೆ ದಿಕ್ಕೊಂಡು ಯೆಲ್ಲೋ ಕಲರ್. ಸೊ ಯೆಲ್ಲೋ ಕಲರ್ಗೆ ಟರ್ನ್ ಆಂಡ ನಿಕುಲು ಡಾಕ್ಟರ್ ಕನ್ಸಲ್ಟ್ ಮಲ್ಪೊಡೆ ಆಪುಂಡು. ಸೊ ಹೋಮ್ ರೆಮಿಡಿ ವರ್ಕ್ ಆಪುಜಿ ಅವು ಬರೋಡು ದುಂಬು ನಿಕುಲು ಇಂಚಿನ ಪೂರ ಪ್ರಿಕಾಷನ್ ಪೂರ ದೆತೋ ನೋಡು. ಸೊ ಅದಕ್ಕೋಸ್ಕರನೇ ಪನ್ಪಿನಿ ಯಾನಿತ್ತೆ ಕೆಲವು ಪನ್ಪೆ ನಿಕ್ಲೆಗೆ ಟಿಪ್ಸ್ ಇಲ್ಲಡೆ ಏನ ಪೂರ ಮಂತೋನಲಿ ಏನು ಬಂದು ಒಂಚೂರು ವೈಟ್ ಜಾಸ್ತಿ ನಿಕ್ಲೆಗೆ ಪೋಂದೊಂದೊಂದು ಫೀಲ್ ಆನಾಗ ಈ ಮರ್ದಲೇನು ಪೂರ ಮಲ್ತೋನ್ಲಿ ಇಲ್ಲಡೆ. ಸೊ ಒಂಚು ಐನ್ ಮರ್ದನ್ ಪನ್ಪೆ ಸೊ ಐಟ್ ಓವಾಂಡಲ ಮಲ್ತೋನ್ಲಿ. ಸೊ ಫಸ್ಟ್ ಥಿಂಗ್ ನಿಕಲು ಕೊಜ್ಜೆಪ್ಪನ್ ದೆತೊಂಡೆ ಕೊಜ್ಜೆಪ್ಪಂತೂ ಮಾತೆಕ್ಲ ಬೆಸ್ಟ್ ಏನ ಬ್ಯಾಕ್ಟೀರಿಯಾ ಉಪ್ಪುಂಟುಲೆ ಐಕ್ ಮಾತೆಕ್ಲ ಬೆಸ್ಟ್. ಸೊ ಕೊಜ್ಜೆಪ್ಪು ಇಜಿನ ಬಟರ್ ಮಿಲ್ಕ್. ಸೊ ಒಂದೇನು ನಿಕಲ್ನ ಬ್ರೇಕ್ಫಾಸ್ಟ್ ಟೈಮ್ ದೆತೋನೋಲಿ ಇದನ್ನ ಲಂಚ್ ಟೈಮ್ ದೆತೋನೋಲಿ. ಸೆಕೆಂಡ್ ಒನ್ ಕೊತ್ತಂಬರಿ. ಕೊತ್ತಂಬರಿನ ಓವರ್ ನೈಟ್ ಇಡೀಕ ನೆನೆತದಿಯೋಡು ಆ ನೆನೆತದೀತಿನ ನೀರನ್ನು ಕಾಂಡೆ ಬಜಿ ಬಂಜಿಗೆ ಪರೋಡು. ಸೊ ಒಂದೊಡ್ಲ ಮಸ್ತ್ ಎಡ್ಡೆ ಹಾಪುಂಡು ಈ ವೈಟ್ ಜಾಸ್ತಿ ಅದು ಫ್ಲೋ ಆಪಿನಕ್ಕೆ ಮಸ್ತ್ ಎಡ್ಡೆ ಹಾಪುಂಡು. ಅಂಚನೆ ಥರ್ಡ್ ಒನ್ ಕೊಕೊನಟ್ ವಾಟರ್. ನಿಕಲು ದರ್ದಿನ ತಾರ ಇದ ನೀರು ಪರಿಯಾಡಲು ಓಕೆ ಬೊಂಡ ಪರಿಯಾಡಲು ಓಕೆ ದಿನೊಟ್ಟು ಒಂಜಿ ಸತಿ ಪರ್ಲೆ. ಸೊ ಮಸ್ತ್ ಎಡ್ಡೆ ಅಂಚನೆ ನಿಕಲು ಪ್ರತಿ ಒಂಜಿ ಕಜಿಪುಗ್ಲ ಪ್ಯೂರ್ ಕೊಕೊನಟ್ ಆಯಿಲ್ ಅನ್ನು ಯೂಸ್ ಮಂತದ ಅಟಿಲ್ ಮಲ್ತೊನ್ಲೆ. ಸೊ ಆ ಫುಡ್ಡನ್ನೇ ತಿತ್ತೊನ್ಲೆ. ಫೋರ್ತ್ ಟಿಪ್ ದಾದ ಪಂಡ ಬೆಂಡೆಕಾಯಿ. ಸೊ ಬೆಂಡೆಕಾಯಿಲ ಈ ವೈಟ್ ಜಾಸ್ತಿ ಅದು ಪೋಪಿನ ನಿಕ್ಲೆ ಗೊತ್ತಿಪ್ಪು ಬೆಂಡೆ ಒಂಥರ ನೋಳಿ ಲಕ್ಕ ಗೊತ್ತಾಣೆ. ಸೊ ಬೆಂಡೆ ಈ ವೈಟ್ ಡಿಸ್ಚಾರ್ಜ್ ಆಪಿನಕ್ಕೆ ಮಸ್ತ್ ಎಡ್ಡೆ ಅವೇನು ಎಂಚನಿಕುಲು ದೆತೊನಲಿ ಪಂಡ ಬೆಂಡೆನ ಸುರಕು ವಾಶ್ ಮಂತದ ಚುಚೂರು ಕಟ್ ಮಂತದ ಅವೇನು ಬಾಯ್ಲ್ ಮಲ್ಪೋಡು. ಆ ಬಾಯ್ಲ್ ಮಲ್ತಿನ ನೀರಿನ ಉಂಡತೆ ಬಜಿ ಬಂಜಿಗೆ ಪರೋಡು. ಒಂದು ನಿಕ್ಲೆ ಕಷ್ಟ ಅವು ಬಟ್ ಅಂಡಲ ವೈಟ್ ಕಮ್ಮಿ ಪೋಡ ಅಂಟ ಒಂದೇನು ದೆತೊನೋಡು. ಅಂಚನೆ ಫಿಫ್ತ್ ಒನ್ ನಿಕುಲು ಮೀಯೋಡ್ ದುಂಬು ಮೀಪಿನ ಟಬ್ಗೆ ಒಂಚೂರು ನೀಮ್ದು ಆಯಿಲ್ ಪಾಡೋಡು 4 to 5 drops. ಸೊ ಅವೆನ್ ಪಾಡ್ದು ಒಂಜಿ 5 to 6 minutes ಕುಲ್ಲೋಡು. ಸೊ ಮಸ್ತ್ ಎಡ್ಡೆ ಹಾಪುಂಡು ಇಂಚೆ ಕುಲ್ಲೋನೆ ಇರಲ್ಲ ದಪಂಡ ಆ ಜಾಗದ ಅದಾಂಡಲ ಬ್ಯಾಕ್ಟೀರಿಯಾ ಪೂರ ಇತ್ತಂಡ ಅವು ಕ್ಲೀನ್ ಹಾಪುಂಡು. ಸೊ ಅದಕ್ಕೋಸ್ಕರನೇ ಅಂಚೆನೆ ನಿಕುಲ್ ಯೂಸ್ ಮಾಡ್ನೋ ಕ್ಲೋತ್ಸ್ ಅವು ಚಂಡಿ ಇಪ್ಪರ ಬೆಲ್ಲಿ. ಸೊ ಫುಲ್ ನುಂಗುದುಪ್ಪೋಡು ಅಂಚಿನ ಕ್ಲೋತನ್ನು ಪಾಡೋಡು ಒಂಚೂರೇ ಚೂರು ಚಂಡಿ ಅಂಡಲ ಆ ಜಾಗ ಇನ್ಫೆಕ್ಷನ್ ಆಗಿನ ಚಾನ್ಸಸ್ ಮಸ್ತ್ ಉಂಡು. ಸೊ ಅದಕ್ಕೋಸ್ಕರನೇ ಕ್ಲೋತ್ ಯೂಸ್ ಮಾಡ್ನೋ ಕ್ಲೋತ್ ನುಂಗುದುಪ್ಪು ನಾನು ಕ್ಲೋತನೇ ಪಾಡೋಡು ಚಂಡಿ ಪಾಡರೆ ಬಲ್ಲಿ. ಸೊ ಈತ ಮಾತ ನಿಕ್ಲೆಗೆ ಇಲ್ಲಡ್ದೆ ಈ ರೆಮಿಡೀಸನ್ ಪೂರ ನಿಕ್ಲೆಗೆ ಯೂಸ್ ಮಾಡ್ಕೊಳ್ಳಿ ನೆಡ್ದು ಮಸ್ತ್ ಕಮ್ಮಿ ಹಾಕೊಂಡು ಬೋಡಿತನ ತೂಲೆ ಅಂಚನೆ ಜಾಸ್ತಿ ಫ್ಲೋ ಅಂಚನೆ ಜಾಸ್ತಿ ಸ್ಮೆಲ್ ಬರೋ ಅಂತಂಡ ನಿಕುಲು ಡಾಕ್ಟರನ್ನ ಕನ್ಸಲ್ಟ್ ಆಗೋಲಿ. ಸೊ ಇನ್ನಿತ ಟಿಪ್ಸ್ ನಿಕ್ಲೆಗೆ ಯೂಸ್ ಆದಿಪ್ಪುಂದೆನ್ವೆ ನಮ್ಮ ವ್ಲಾಗನ್ನು ಕಂಟಿನ್ಯೂ ಮಾಡ್ಬೇಕ. ಗೈಸ್ ಬಯ್ಯ 9 ನನ್ನ ತೆಡಿಲ್ ಬರ್ಸದ ಪಂಡ್ರೆ ಅಪ್ಪಜಿ ಅಂಚ ಅದಿಂಗಲ್ ಸಾರದಕ್ಕ ತುಲಿ ಪಲಿಪುನ್ ದೀಪಿಲ್ಲ ಕನ್ನರಿ ಎಂಡ ಫಂಡಿರು ಕನ್ನರಿ ಎನ್ನ ಮೂಲ ವೀಡಿಯೋ ಸ್ಟಾರ್ಟ್ ಮಾಡ್ಬಿಡತ್ತೆ ಅದಕ್ಕೋಸ್ಕರ ಪುಯ್ ತುಲಿ ಮೂಲ ಪೂರ ಪಾಡ್ದೀತೇರು ಒಂದು ಪೂರ ಎಲ್ಲ ದಿಯಾರೆ. ಸೊ ಇನಿ ಒಂಜಿ 4 ದೀಪ ದೀಕಂದು ಸೊ నేను పతంపు ఇది ఆరే పతంపు వేరు నేను బతదు కూడా అది. ಗೈಸ್ ಫೈನಲಿ ದೀಪಾವಳಿದ ಫಸ್ಟ್ ಡೇ ನೀರು ಮೀಪಿನ ಪರ್ಬದಾನಿ ಫಸ್ಟ್ ದ ಡೆಕೋರೇಷನ್ ಆಂಡ್ ಎಂಗಲ ಸಾರದಕ್ಕನ ಭಾರಿ ಪೊರ್ಲುದ ಡೆಕೋರೇಷನ್ ಸಿಂಪಲ್ ಆದ ತುಳಸಿ ಕಟ್ಟಿಗೆ ಹಂಚಿಟ್ಟು ಟಪಾಟಪ್ಪಗೆ ಏನೊಂದುಂಡು ಜೋಕುಲ್ಲ ಮಾತ. ಗೈಸ್ ರಾಜರು ಪಾರ್ಸಲ್ ಕೊರ್ರೆ ಪೋತೇರೆ ಇಂಕೊಂದು ಡ್ಯೂಟಿ ಕೊಡ್ದು ಪೋತೇರೆ ತುಲಿ ಲೈಟನ್ನು ಪೂರಾ ಬುಡ್ಪಾದಿಯಾರೆ. ಸೊ ಕೆಲವು ಲೈಟ್ಸ್ ಉಂಡು నేను ಪೂರ ಟಿಕೆಟ್ ಇದ್ದೀನಿ నేను ಪೂರ ಬುಡ್ಪಾದಿ ಹುಡುಗಿತ್ತೇನೆ. ಸೊ ಬುಡ್ಪಾಗ ಸೆಂಟರ್ ಆವೇ ಸೆಂಟರ್ ಹಾ ಒಂಚೂರು ತಿತ್ತು ಬರೋಡು ಆ ಸೈಡ್ ಹಾ ಇದು ಸರಿಯಾ ಸೂಪರ್. ಗೈಸ್ತುಲಿ ರಾಜರು ಬೈದಿರು ರಾಜರು ಗುಡುಗು ಮಿಂಚಿನಲ್ಲಿಯೂ ಸಹ ಎಡೆಬಿಡದೆ ಕೆಲಸವನ್ನು ಮಾಡುತ್ತಿರುವ ನಮ್ಮ ಪ್ರಮೋದ್ರಾಜ್ ಪೋಯಿನ ಸತಿಲ ಬಾರ್ಸನಿ ಈ ಸತಿಲ ಅವಲೋ ಮಿಂಚುತುಲಿ ಮಿಂಚಿ ಲೈಟನ್ನು ಪ್ರಜ್ಜಪಡ ಒಂದು ನೆಡ್ತುಲಿ
ಅದೇ ರಾಜರೇ